ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥ ದೇವರಿಗೆ ಇತ್ತೆ ಬ್ರಹ್ಮಕಲಶದ ಗೌಜಿ ನಡತೊಂದುಂಡು. ಕ್ಷೇತ್ರದ ಮಿತ್ತ ಮೀಟು ಭಾರಿ ಮಲ್ಲ ಗುಡ್ಡೇತದು ಆಯ್ತ ಅಡಿಡ್ದು ಶುದ್ಧ ನೀರು ಪರಿಪುಂಡು. ಅವಿಟ್ಟು ಒಂಜಿ ಮುಂಡಾನ ಪಳ್ಳ ಬ್ರಹ್ಮಕಲಶದ ಅಟ್ಟಿಲ್ಗ್ ಆ ನೀರುನೆ ಗಳಸೊಂದುಲೇರು. ಇತ್ತೆ ಆ ಬಗೆಟು ಒಂಜಿ ಬರದು. ಶಿವದೇವರ್ನ ಕೈಲಾಸ ಪರ್ವತದಂಚ ಕದ್ರಗುಡ್ಡೆ ಇತ್ತದು ತೀರ್ಥಮೀಟು ಶ್ರೀ ಮಂಜುನಾಥ ದೇವೇರ್ ಕುಲ್ಲುದಿರು. ಈ ಗುಡ್ಡದ ಅಡಿಡ್ದು ಗೋಮುಖ ತೀರ್ಥ ಶುದ್ಧ ನೀರು ಪರಿತೊಂದು ತೀರ್ಥ ಜಪ್ಪುಂಡು. ಒಂದು ಅರೆಗಲ ಮರಿಯಲ ಉಪ್ಪುಂಡು. ಈ ಕದ್ರ ಗುಡ್ಡೆಡ್ದು ಎಯ್ಯಾಡಿ ಮುಂಡಾಣಕಟ್ಟೆ, ಬಿಕರ್ಣಕಟ್ಟೆ, ಬಜ್ಜೋಡಿ, ವಿಜಯ್ಗ್ ನೀರು ಪರಿಪುಂಡು. ಈ ಐನ್ ಕಡೆತ ನೀರುಗಳ ಪ್ರಧಾನವಾದ ನೀರ್ದ ದಂಡ್ ಕದ್ರ ಪಾರ್ಕದ ಉಲಾಯಿ ಉಪ್ಪುನ ಗಂಗನ ಪಳ್ಳಾದುಂಡು. ಕದ್ರಗುಡ್ಡೆಡು ಸುತ್ತಲ ಪರಿತು ಪೋಪುನ ನೀರ ಜರಿಟು ಒಂಜಿ ಮುಂಡಾಣ ಪಳ್ಳಾದುಂಡು. ಕದ್ರ ಕ್ಷೇತ್ರದ ಬಡಕಾಯಿ ದಿಕ್ಕಡು ಮುಂಡಾಣ ಸೀರ್ತೋಂಡು. ಮರಿಯಲುಡು ಭಾರಿ ಜೋರುಡು ನೀರು ಜತ್ತಂಡ ಅರೆಗಾಲುಡು ಒಂತೆ ಕಮ್ಮಿ ಆಪುಂಡು. ಆಂಡ ವರ್ಷ ಇಡ್ಕ ನೀರಿಪ್ಪುಂಡು. ಈ ಸರ್ತಿ ಕದ್ರದ ಶ್ರೀ ಮಂಜುನಾಥ ದೇವಸ್ಥಾನಡು ಬ್ರಹ್ಮಕಲಶ ನಡತೊಂದಿತ್ತಿದ್ದು ಅಟ್ಟಿಲಿಗು ಈ ಶುದ್ಧ ನೀರಿನೇ ಗಲಸೊಂದುಂಡು ಆಡಳಿತ ಮಂಡಳಿ. ಈ ಸ್ಥಳದಲ್ಲಿ ಮಾತ್ರ ನೀರಿನ ಕೊರತೆ 24x7 ಇದೇ ರೀತಿ ನಿರಂತರವಾಗಿ ಇದೇ ರೀತಿ ನೋಡ್ತಾ ಇದ್ದೀರಿ, ಹರಿತಾ ಇದೆ. ಅದೇ ರೀತಿ ನೀರಿನ ನೀರು ಹರಿತಾ ಇರ್ತದೆ. ಹಾಗೂ ಎಲ್ಲೆಲ್ಲೂ ಯಾವ ಯಾವ ಪ್ರದೇಶದಿಂದ ಜನಗಳು KSRTCಯಿಂದಾಗಿ ಅಲ್ಲಿಂದ ಇಲ್ಲಿಂದ ಎಲ್ಲ ಇಲ್ಲಿ ಬಂದು ಸ್ನಾನ ಮಾಡಿಕೊಂಡು ಅಂಗಿ ಯಾರು ತೊಳ್ಕೊಂಡೆಲ್ಲ ಹೋಗ್ತಾರೆ. ಕುಡ್ಲಡು ನೀರಿಗೆ ಕೊರತೆ ಆಂಡಲ ಕದ್ರಗುಡ್ಡಿಡ್ದು ನೀರು ಒಸರ್ನವು ಮಂಜುನಾಥನ ಮೈ ಮೇಂದು ಭಕ್ತಿರು ಪನೊಂದು. ಕದ್ರದ ಬ್ರಹ್ಮಕಲಶದ ಅಟ್ಟಿಲ್ಗು 600 ಮೀಟರ್ ದೂರದ ಮುಂಡಾನಡ್ದು ಬತ್ತಂಡ ಪತ್ತೆಕ್ ನಡಪ್ಪನ ಮಹಾದಂಡ ರುದ್ರಾಭಿಷೇಕಗೂ ಕ್ಷೇತ್ರದ ಮೂಡಾಯಿ ದಿಕ್ಕದ ಗೋಮುಖ ಗಂಗಾ ಸೀರ್ತೊಡ್ದು ನೀರ್ಗಲಸುವೆ. 2006 ಮಹಾದಂಡ ರುದ್ರಾಭಿಷೇಕ ನಡಪಾದಿರು. ಈ ಬಗೆಟ್ ಕದ್ರನವನಿತ ಶೆಟ್ಟಿ ದಾನೆ ಪನ್ಪಿರು ಕೇಳಿ. ಪೈಪಿನ ಮೂಲಕ ಅದನ್ನು ಒಂದು ಬಾವಿಗೆ ಆ ನೀರು ಬೀಳುವ ಹಾಗೆ ಮಾಡ್ತಾರೆ. ಆ ಬಾವಿ ಇರುವುದು ಪಾಕಶಾಲೆಯ ಪಕ್ಕದಲ್ಲಿ, ಕದ್ರಿ ದೇವಸ್ಥಾನದ ಪಕ್ಕದಲ್ಲಿ. ಆ ಪಾಕಶಾಲೆಯಲ್ಲಿ ದಿನನಿತ್ಯ ಸಾವಿರಾರು ಮಂದಿ ಭಕ್ತಾದಿಗಳು ಅನ್ನ ಸಂತರ್ಪಣೆಯಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಅದಕ್ಕೆ ಬೇಕಾದಂತಹ ನೀರು ಈ ಸಲ ಟ್ಯಾಂಕರ್ನ ಮೂಲಕ ಸಪ್ಲೈ ಮಾಡ್ತಾ ಇಲ್ಲ. ಬದಲಾಗಿ ಮಂಜುನಾಥ ದೇವರು ಒದಗಿಸಿಕೊಟ್ಟಂತಹ ಮುಂಡಾನ ಜಲಧಾರೆಯನ್ನೇ ಅಲ್ಲಿಗೆ ಪೈಪಿನ ಮೂಲಕ ಅಳವಡಿಸಿ ಎಷ್ಟು ಬೇಕೋ ಅಷ್ಟು ಒಳ್ಳೆಯ ನೀರನ್ನು, ಮಿನರಲ್ ವಾಟರ್, ಅದು ನಮಗೆ ಅಲ್ಲಿ ಲಭ್ಯವಾಗ್ತಾ ಇದೆ. ಇದು ಕದ್ರಿ ಕ್ಷೇತ್ರದ ಆ ಗಂಗಾ ಭಾಗೀರಥಿಯ ಒಂದು ವಿಶೇಷ ಅನುಗ್ರಹವೂ ಹೌದು. ಕಳೆದ ವರ್ಷ ಮಾರ್ಚ್ ಏಪ್ರಿಲ್ ಮೇಟ್ ಬೋಡಾಯ್ನಾಥ್ ಬರ್ಸ ಬೈದುಂಡು ನೀರಿಗೆ ಕೊರತೆ ಇಜ್ಜಾಂಡು. ಆಂಡ ಈ ಸರ್ತಿ ಮಾತಾ ನುಂಗೊಂದುಂಡು. ಅಂಚಿನ ಪೊರ್ತುಡು ಕದ್ರ ಕ್ಷೇತ್ರಗೂ ನೀರ್ದ ಕೊರತೆ ಬರಂದನಂಚನೆ ಕುಡ್ಲ ನಗರದ ಜನಕ್ಲೆಗ್ಲ ನೀರ್ದ ಬಂಗ ಬರಂದನಂಚ ಮಂಜುನಾಥನ ದಯೆ ಉಪ್ಪಾಡಂದು ನಟ್ಟು ನೋಡಾತಂಡು.